ಈ ಭಜನೆನು ಪಂತ ಮಲ್ಪುನ ತಪ್ಪತ್ತೆ ಎಂದು ಭಜನೆನು ಸ್ಪರ್ಧೆ ಮಲ್ಪೆರಬಲ್ಲಿ ಒಂಜಿ ಭಕ್ತಿ ಭಾವುಕತೆದ ಅಭಿವ್ಯಕ್ತಿ ಐನು ಪಂತಡು ನಮ್ಮ ಉಳಾಯಿಡು ಒಂಜಿ ಸಣ್ಣ ಸಾಟ ಒಂಜಿ ಎಳೆದಾಟ ಸೆಳೆದಾಟ ಮಲ್ಪುನವು ತಪ್ಪತ್ತೆ ಎಂದು ಅಂಚ ತೂಂಡ ಲೋಕೊಡು ವಾ ಸ್ಪರ್ಧೆಲ ಬಲ್ಲಿ ವಿಚಾರ ಸ್ಪರ್ಧೆಲ ಬಲ್ಲಿ ಸಂಗೀತ ಸ್ಪರ್ಧೆಲ ಬಲ್ಲಿ ಆನಿ ಕಾಲೋಡು ಏತೋ ಶಾಸ್ತ್ರ ವಿಚಾರಡು ಪಂಡಿನಂಚಿನ ಛಂದೋಸ್ಸು ಅವಡು ವ್ಯಾಕರಣ ಅವಡು ಇಂಚಿನ ಬೇತೆ ಬೇತೆ ವೇದ ಭಾಗಲದ ಒಂಜಿ ಅಭಿವ್ಯಕ್ತಿ ಆಯ್ನಂಚಿನ ವಿಚಾರ ಸಾಹಿತ್ಯ ಐತವುಲ ಐಡಲ ನಮ್ಮ ಸ್ಪರ್ಧೆ ಮಲ್ಪೆರಬಲ್ಲಿ ಭಾಷಣ ಸ್ಪರ್ಧೆಲ ಹಾಪುಂಡು ಪ್ರಬಂಧ ಸ್ಪರ್ಧೆಲ ಹಾಪುಂಡು ವಿಚಾರ ಸ್ಪರ್ಧೆನೆ ಶಾರ್ಘ್ಯದೇವ ಆನಿಕಾಲಡು ಸಾಮವೇದಡು ಬರೆಯಿನಂಚಿನ ಸಂಗೀತದ ಸುರುತ್ತ ಪೊಲ ಬುಡ್ದು ಪತ್ತದು ಶಾರ್ಘ್ಯದೇವನ ಸಂಗೀತ ರತ್ನಾಕರ ಮುಟ್ಟಲ ಐಡ್ದು ಬೊಕ್ಕ ಬತ್ತಿನಂಚಿನ ಸಂಗೀತ ಶಾಸ್ತ್ರದ ಬೇತೆ ಬೇತೆ ಶಾಸ್ತ್ರಕೃತಿಗಳು ದಾದೊಂಡು ಇಂದು ಮಾತ ತೆರಿಪಾಯಿನ ಸಂಗೀತದ ನಡುಟುಲ ಸ್ಪರ್ಧೆ ಬಲ್ಲಿ ಒಂಜನೇ ಶತಮಾನದ ಮಹಾಮುನಿಯಾಯಿನ ಭರತ ತೆರಿಪಾದು ಲೋಕಗ್ ಆಂಗಿಕಂ ಭುವನಂ ಯಸ್ಯ ವಾಚಿಕಂ ಸರ್ವವಾಗ್ಮಯಂ ಆಹಾರ್ಯಂ ಚಂದ್ರತಾರಾದಿ ತಂವಂದೇ ಸಾತ್ವಿಕಂ ಶಿವಂ ಒಂದು ಪಂಡಿನ ಆಹಾರ್ಯ ವಾಚಿಕ ಬೊಕ ಆಂಗಿಕವಾಯಿನಂಚಿನ ಅಭಿವ್ಯಕ್ತಿ ಉಪ್ಪುನಂಚಿನ ನಾಟ್ಯಶಾಸ್ತ್ರದ ನಡುಟುಲ ಸ್ಪರ್ಧೆ ಬಲ್ಲಿ ಇಂಚಿನ ಶಾಸ್ತ್ರ ವಿಚಾರದ ನಡುಟು ಪೂರ ಸ್ಪರ್ಧೆ ಸಾಧ್ಯ ಪುನಾಂಡ ಭಕ್ತಿದ ಒಂಜಿ ಅಭಿವ್ಯಕ್ತಿದ ಸಾಧ್ಯತೆಯನ್ನು ಪುದರ ಪಡೆಯಿನಂಚಿನ ಭಜನೆದ ನಡುಟುಲ ಮಲ್ಪುನೇಟು ತಪ್ಪಿಜಿನ ಅನಿಯಣ್ಣುವೆ ಆಂಡ ಆ ಸ್ಪರ್ಧೆದ ಮೋನೆವಾನ ಮುನಿದ ಉಪನ್ಪುನವು ಸ್ಪಷ್ಟೀಕರಣ ನಂಕಬೋಡು ಅವು ತೀರ ಪೈಪೋಟಿ ಸೀಮಿತ ಆಯರಬಲ್ಲಿ ಎಂಕ್ಲೆಗೆ ತೆರಿದಿಪ್ಪುನಂಚಿನ ಭಜನೆದ ಒಂಜಿ ಪರೀಕ್ಷಣೆ ಮಾತ್ರ ಅವು ಒಂಜಿ ಪರೀಕ್ಷಣೆ ಅಂಚ ಪಂಡು ಅವು ಎಡ್ಡೆ ಇಂದು ಹಾಳು ಅವು ಉನ್ನತ ಇಂದು ಅಧಮ ಪನ್ಪುನಂಚಿನ ತೀರ್ಮಾನ ಅತ್ತು ಎಂಕಲ್ನ ಉಲೈಡು ಉಪ್ಪುನ ಚೈತನ್ಯಗೂ ಒಂಜಿ ಪುನಶ್ಚೇತನ ಕೊರ್ಪುನ ಬೇಲೆ ಒಂಜಿ ಪರೀಕ್ಷಣದ ಮುಖೇನ ನಮ್ಮ ತನನು ನಮ್ಮ ಅಸ್ತಿತ್ವನು ತೆರೆಯೋನ್ನಂಚಿನ ಒಂಜಿ ಸಾಧ್ಯತೆ ಅಂಚಾದು ಈ ಸ್ಪರ್ಧೆಲ ಈ ಪಂತೊಲ ಆ ನಿಲೆಟ್ಟು ಒಂಜಿ ಪ್ರಾಮಾಣಿಕವಾಯಿನ ಪ್ರಯತ್ನ ಅಂದು ನಾನು ಎಣ್ಣುವೆ ದಿಂಜ ಜನ ಮುಲ್ತ ಸ್ಪರ್ಧೆಗೋಸ್ಕರನೇ ಭಜನೆ ಕಲ್ತಿನ ಕಲುಲ್ಲೇರು ಇಂದು ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ ಈ ನಿಲೆಟ್ಟಾಂಡಲ ಭಜನದಂಚುವರ ಮೋನೆಪಾಡಿ ಇರುತ್ತೆ ಆ ದಾಸರ ಪದತ್ತ ಬುಕ್ಕು ಏತೋ ಧೂಳು ಉಡಿತಿನ ಇನ್ನು ಹೊರ ಕುಡ್ತುದು ಹೊರ ತೂಪುನಂಚಿನ ಮನಸ್ಸು ಮಲ್ತಾ ಇರುತ್ತೆ ಆ ತಿತ್ತಿನ ಒಂಜಿ ಸಾರ್ಥಕತೆ ಒಂಜಿ ಗುರ್ತವು ಆಂಡ ಈ ನೆಪೊಟು ಪಣಂಬೂರು ಕುಳಾಯಿ ಘಟಕಡ್ದು ನಡತಿನಂಚಿನ ಮಾಧವ ಸಂಕೀರ್ತನ ಪನ್ಪುನಂಚಿನ ಈ ದಿನತ್ತ ಈ ಕ್ಷಣತ್ತ ಈ ಪಂತೊದ ನೆಪೊಟ್ಟು ನೆವನೋಡು ನಿಖಿಲು ಕೈಗೊಂಡಿನ ಭಜನಾದ ಈ ದಾದ ಪ್ರಯತ್ನ ಉಂಡು ಇದು ನಿರಂತರ ಅವಡು ನಿತ್ಯ ನಿರಂತರ ಅವಡು ಎಂಕಲ್ನ ಇಲ್ಲಾಡು ದಿನಾಲ ಬಯ್ಯ ಆಪೂಜಿ ಸರ್ ಜೋಕುಲು ಟ್ಯೂಷನ್ಗೆ ಪೋಪ ಎಂಕಲು ಬೇಲೆಡ್ದು ಬನ್ನಾಗ ಪುರ್ತಾಪುಂಡು ತುಡರ್ ದಿನಗನೆ 10 ಗಂಟೆ ಆಪುಂಡು ನನ್ನ ಭಜನೆ ಮಲ್ಪೊಡು ಪಂಡ ಈರ್ನಲಕ್ಕಂತೇನ ಮಾಸ್ಟರ್ನಕ್ಲೆಗ ಅವು 4 ಗಂಟೆ ಉಡುಪುಂಡು ಸಭೆ ಪಾನು ಯಾನು ಪನ್ಪುನ ಅಂಡ ವಾರಡು ಒಂಜಿ ದಿನ ಪ್ರಯತ್ನ ಮಲ್ಪೋಲಿ ವಾರಡು ಒಂಜಿ ದಿನ ಇಜ್ಜಿ ಸರ್ ಅವಲ ಸಾಧ್ಯ ಇಜ್ಜಿ ಇಂದು ಪಂಡ ನಿಖಿಲ್ನ ಇಲ್ಲದ ಕೈತಲೋ ಒಂತೆ ದೂರನ ಓಲಾಂಡ ಖಂಡಿತವಾದ ಒಂಜಿ ಭಜನ ಮಂದಿರ ಉಂಡೆ ಪಿದಡ್ದು ಪೋಯಿ ಸೀದಾ ಪಿದಡ್ದು ಪೋಯಿ ಪೋನಾಗ ಮಾತ್ರ ಇಂಕ ನಿಲ್ಲದ ಜೋಕುಲು ಕೈ ಟುಪ್ಪಡು ಸೀದಲೆ ತೊಂದು ಪೋಯಿ ಒಂಜಿ ಭಜನಾ ತಂಡದ ಸಾಹಚರ್ಯ ಉಂಡತ್ತೆ ಅವು ಏತ್ ನೀತಿ ಪಾಠನ ತನ್ನಿಂತಾನೆ ತನ್ಮಯ ಮಲ್ತದ ಕಲ್ಪ ಉಂಡು ಪಂಡ ಹಿರಿಯಕ್ಕಲ್ನೆದುರು ಎಂಚ ಕುಲ್ಲೋಡು ಪನ್ಪುನೇನು ಕಲ್ಪ ಉಂಡು ಹಿರಿಯಕ್ಕಲ್ನೆದುರು ಎಂಚ ಪಾತ್ರೊಡು ಪನ್ಪುನ ಕಲ್ಪ ಉಂಡು ಒಯ್ನು ತಿನ್ನೋಡು ಒಯ್ನು ತಿನ್ನೇರಬಲ್ಲಿ ಒಯ್ನು ಪರೋಡು ಒಯ್ನು ಪರಿಯರಬಲ್ಲಿ ಎಂಚ ನಡಪೋಡು ಎಂಚ ನಡಪೆರಬಲ್ಲಿ ಪನ್ಪುನೇನು ಕಲ್ಪ ಉಂಡು ಆನಿ ಕಾಲದ ಹಿರಿಯಕ್ಕಲ್ನ ಆ ಕೂಟೋಡು ತಿನ್ನಕ್ಲೆನ್ ತೂಲೆ ಏತ್ ಸಾತ್ವಿಕರಾದ ಕಲುಲ್ಲೇರು ಇಂದು ಬಾರಿ ಸುಲಭಡು ವ್ಯಕ್ತಿತ್ವ ವಿಕಸನಗಳ ವ್ಯಕ್ತಿತ್ವ ಪರಿವರ್ತನೆಗಳ ಸಾಧ್ಯ ಆಪುಣು ಒಂದು ನಮ್ಮ ಹೆಣ್ಣುಗ ವಾರಡು ಒಂಜಿ ಸಲ ಅಂಡಲ ಭಜನಾ ತಂಡದ ಸಾಹಚರ್ಯಗ ಬರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪುಗ ಒಂಜಿ ಕುಣಿತ ಭಜನದ ಕೂಟನ ಕಟ್ಟುಗ ಆ ಕೂಟದ ಮುಖೇನ ನಾಡುಗು ಬೊಳ್ಪುಗೊರ್ಪುನಂಚಿನ ಬೇಲೆ ಪರಿವರ್ತನದ ಬೇಲೆ ಮಲ್ಪುಗ